ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಿರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ನಿಕುಲ್ ತುವಂದುಲ್ಲರ್ V4 ನ್ಯೂಸ್ 24/7 ಯಾನ್ ವಿಜಯ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅಂಚನೆ ಅರುಣ ಮಸಾಲಾ ಅಂಡ್ ಅಂಚನೆ ಇನಿತ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ನಮ್ಮ ಸಂತೆ ಬತುಬೂರ್ದುನು ಕುಟ್ಲಡುಪ್ಪುನಂಚಿನ ಸೆಂಟ್ ಅಲೋಷಿಯಸ್ ಕಾಲೇಜ್ autonomous so department of journalism anchene mass media communication and visual communication daklu organize maldere so akli solme sanda undalla and anchene specially ade nama beverage partner nandini daklu ullere hospitality partner nama ocean pearl daklu ullere and anchene automobile partner nama Volkswagen Mangalore and anchene netta ottugu nama co-sponsors naklene edkon nanchina portu specially ade Royal Heaven Rose Pallavi's Nutrimix BDG Pi Enterprises SL Shade Jewelers and Diamond House Ampankatta Calgary Anchane Vagmi Cine Creations Hotel Lakshmi City Side Winsome Vinayaka Marketing and Anchane SN Enterprises Highlight Lighting Studio and Anchane Kling Krishna Cafe Car Decor Kadri Bima Jewelers and Anchane Hotel Rupa Black and Black Fashion Analyst Costume Cottage Indus Care Equipments Glitz Entertainment St. Joseph Engineering College and Anchane Dr. MV Shetty Group of Colleges Aita Ottugu Olympic Sports SDM College Postgraduate Center Ujire and Anchane Vasudev Stores West Coast Motors Digital Planet so Anchane inita league match the special partners nammottige ullere season award kottinakulu Kiran Kumar Kodikal and Anchane Hotel Lakshmi City Side Vision India 11 Men's Wedding Studio and Anchane Sachin Bake and Ice Cream Inspire Neat Academy Advait Hyundai Mantra IXE Fashion Villa Aitottugu Atma Shakti Vividuddesha Sahakari Bank Satish Kumpala Yuva Vahini Registered and Anchane Das Promotions Home Nursing Services so itte Sun Premium Refined Sunflower Oil arpane malpunanchina Comedy Premier League Season 4 multa league match ನಡಪುನಂಚಿನ ಪೊರ್ತು ವೇದಿಕೆದ ಮಿತ್ತು ಬರೊಂದುಲ್ಲೆರು ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲಾ ವರ್ಸಸ್ ಬಿಡಿಜಿ ವಿಧಾತ್ರಿ ಕಲಾವಿದರು ಕೈಕಂಬ ಕುಡ್ಲಾ ಉದರೊಂತೆ ಮಲ್ಲ ಉಂಡು ಅಂಡ್ ಅಂಚನೆ ಕಾಮಿಡಿಲ ಮಸ್ತ್ ಉಪ್ಪು ಬಂದು ನಮ್ಮ ಎನ್ನೊಂದುಲ್ಲ ಸೊ ಸುರುಕು ವೇದಿಕೆದ ಮಿತ್ತು ಪರ್ಫಾರ್ಮೆನ್ಸ್ ಕೊರಿಯರ ಇನಿತ ಲೀಗ್ ಮ್ಯಾಚ್ ಬರೊಂದುಲ್ಲೆರು ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲದಕುಲ್ ರಾಜಶ್ರೀ ಕುಡ್ಲಲ ಒಂಜಿ ಎಡ್ಡೆ ಯಂಗ್ ಅಂಡ್ ಎನರ್ಜೆಟಿಕ್ ಟೀಮ್ ಇನಿ ಪರ್ಫಾರ್ಮೆನ್ಸ್ ಕೊರ್ಪುನಂಚಿನ ಟೀಮ್ ಮೊಕಲ ಕಾನ್ಸೆಪ್ಟ್ ದಾದನ್ ಮನ ಇನಿ ನಮ್ಮ ಒಂಜಿ ಮಲ್ಲ ಇನ್ಸ್ಟಿಟ್ಯೂಷನ್ ಡುಲ್ಲ ಓಲ್ಲ ಒಂಜಿ ಇನ್ಸ್ಟಿಟ್ಯೂಷನ್ ಅಥವಾ ಒಂಜಿ ಬೇಲೆ ಸೇರ್ನುಂದಾಂಡ ಇಂಟರ್ವ್ಯೂ ಇನ್ಸ್ಟಿಟ್ಯೂಷನ್ಗೆ ಸೇರ್ನುಂದಾಂಡ ಒಂದು ಅಡ್ಮಿಷನ್ ಬನ್ಪ ಸೊ ಅಂಚಾದ ಒಂದು ಶಾಲೆಗೆ ಸೇರ್ಪಾರ ಏತು ಭಂಗ ಉಂಡು ಆ ಅಡ್ಮಿಷನ್ ದ ಪ್ರಾಸೆಸ್ ಎಂಚುಂಡು ಆ ಅಡ್ಮಿಷನ್ ಏತು ಪೂರ ಭಂಗ ಉಂಡು ಏತು ಪೂರ ಗಮ್ಮತ್ ಆಪುಂಡು ಏತು ಪೂರ ಕಷ್ಟ ಬರ್ಬಂದು ಏನು ಪೂರ ನಮ್ಮ ಕಾಮಿಡಿದ ರೂಪವಾದ ಒಂದು ಕಾನ್ಸೆಪ್ಟ್ ದ ರೂಪವಾದ ಕಂದೇರು ಮೇ ಬಿ ಎಲೋಷಿಯಸ್ ಕಾಲೇಜ್ ಇಡೆ ಆಪುಂಡು ಬಂದು ಗೊತ್ತಿತ್ತದೆ ಮೊಕಲು ಅಡ್ಮಿಷನ್ ದ ಕಂದೇರ ದಾದಾನ್ ಬಂದು ಗೊತ್ತುಜಿ ಬಟ್ ನಮ್ಮ ತೂಕ ಇತ್ತ ವೇದಿಕದ ಮಿತ್ತು ಬರೊಂದುಲ್ಲೆರು ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲಾ ಆನ್ ದ ಸ್ಟೇಜ್ ಪ್ಲೀಸ್ ಬಿಸಿ ನೀರಿನ ಸ್ನಾನಕ್ಕೆ ಸಮಸ್ಯೆ ಚಿಂತಿಸಬೇಡಿ Winsome ಸೋಲಾರ್ ಅಳವಡಿಸಿರಿ ಬಿಸಿ ನೀರಲ್ಲೇ ಸ್ನಾನ ಮಾಡಿ ಖುಷಿಯಾಗಿರಿ ವಿನಾಯಕ ಮಾರ್ಕೆಟಿಂಗ್ ತಕ್ಷಿಲ ಕಾಂಪ್ಲೆಕ್ಸ್ ಹೋಟೆಲ್ ಜನತಾ ಡಿಲೆಕ್ಸ್ ಹತ್ತಿರ ಬಳ್ಳಲ್ಬಾಗ್ MG ರೋಡ್ ಮಂಗಳೂರು ಅಂದ್ಯ ರೋನ್ ಕಾರ್ಪೊರೇಷನ್ ಬಿಲ್ಡಿಂಗ್ ಲ ಕುಂಡು ಮಾರೆ ಈ ಮುಂದೆ ತಿರ್ತು ಮಾಡ್ಲಿ ಒಂಚೂರು ಸ್ಟ್ಯಾಂಡರ್ಡ್ ಮೋಡ್ ಮಾರೆ ಏನಂತುಲೆ ನಮ್ಮ ಬರಿತಿಲದ ಕುಸುಮೋಲಲತೆ ಅಲ್ಲಿಗೆ ನಂಜಾವತೆ ನಮಗಳ ಈತ್ ಮಲ್ಲ ಶಾಲೆಡ್ ಕಲ್ಪುನಾಗ ಅತ್ತಿ ಅಲೆಗ ಅಂಚಿನ ಅವಡುಂದು ಆಲುನತೆ ಮುರನೆರಡ ಪನ್ಪುನಿಯ ನಮಗಳ ಆತ್ಮಲ ಶಾಲೆ ಪೊಡು ಅಲ್ಲಿಗೆ ನಂಜಾವಡು ನಂಜಿಡು ಕೊದ್ದೊಡಾಲು ಸ್ಟ್ಯಾಂಡರ್ಡ್ ಸಹಿತನ ಅಂದ ಮಾರೆ ಸಾವು ಪೋ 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 ಮರಲಟೋಚನ నాడు నీ నమస్తే టీచర్ ఏంటి జందరి సావు నమస్తే టీచర్ ಅದು ನಾಡುಂದದಿ ಎನ್ನ ಗಾಡಿ ತಂಜಿ ಕೀ ತೋಜಂದಿಜ್ಜಿ ಕೀ ಕೀ ಎಲ್ಲ ಅಲ್ಪೆ ಕೀ ಡ್ಯಾನ್ಸ್ ಅವ ಡ್ಯಾನ್ಸ್ ಡ್ಯಾನ್ಸ್ ಏನು ಪ್ರಿನ್ಸಿಪಲ್ ಪ್ರಿನ್ಸಿಪಲ್ ಅತ್ತು ನೀ ಶಾಲದ ಸ್ಕೂಲ್ ಬಸ್ ಡ್ರೈವರ್ ಸ್ಕೂಲ್ ಬಸ್ ಡ್ರೈವರ್ ಕಣ್ಣು ತೋಜಿ ಅನ್ಪುಣ ಮಾರೀಜನ
ಅತ್ತಿ ಆಕ್ಸಿಡೆಂಟ್ ಮೀನಿದ ಅಲ್ಲ ಎಂತ ಆಕ್ಸಿಡೆಂಟ್ ಆತಂಡ ಏ ಹೊರ ಆತಂಡ ವರಾತಂಡು ಎಂಚಿನ ಟೈರ್ ಬುಡಾಯಿನ ಟೈರ್ ಬುಡಾಯಿನ ಅಂಚದಲ್ಲ ಅತ್ತಪ್ಪ ಸೀದಾ ಕೊನ್ನದು ದೀನೆ ಇದು ಟೈರ್ ಬುಡಾಯಿನ ಅತ್ತಿಯ ಈಜಂತ ಕಣ್ಣು ಬಿಡೋದಿ ಅಡ್ಡು ಪೊಣ್ಣು ಜೋಕುಲು ಇರೆಗ್ ಇರೆಗ್ ಅತ್ತೆ ಸಾವು ಜೋಕ್ಲೆ ದಾದ ತಿಂಡಿ ಜೋಕ್ಲೆಗ್ ದಾಲಾತಜಿ ಆಕ್ಸಿಡೆಂಟ್ ಆತಂಡು ಜೋಕುಲು ಪೂರ ಬೆಡ್ ಇಡ್ ಜೈದ ಓ ವೆಲ್ ಹಾಕುದ ಅತ್ತ ಕರ್ಲೋನ್ದ ಕರ್ಲೊಂದ ವೆಂಚ ನಾನು ಕೊನ್ನದು ಹಾಕದಿನಿ ಒಯ್ಕ್ ಕರ್ಲೋನ್ದ ಹಾಸಿಗೆದ ಲಾರಿ ಇಜ್ಜ ಹಾಸಿಗೆ ಗುದ್ದಿನ ಟಾಣ ಮಾರ ಇಜಿ ನಡ ಏಸಿಗೆ ಆಯ್ತು ಸಾವು ಒಕ್ಕರ ಆಕ್ಸಿಡೆಂಟ್ ಆತಂಡು ಆಕ್ಸಿಡೆಂಟ್ ಆದ ತೂಪೆ ಜೋಕುಲು ಪೂರ ಪೇರು ಬರಂದುಲ್ಲ ಗೊತ್ತಾನ ಈರು ಗುದ್ದಿನಿ ನಂದಿಂದ ಟ್ಯಾಂಕರ್ ಗತ ಕರೆಕ್ಟ್ ನಾನೇ ಬೈದಿಂದಾನೆ ಅವು ಈಗ ಲೇಡಿ ಗೋಸನ್ ಬೋರ್ಡ್ ಇಡ ಬಂದ ಅಡ್ಮಿಷನ್ ಅಡ್ಮಿಷನ್ ಬಲೆ ಕುಲ್ಲೆ ಅಡ್ಮಿಷನ್ ಬಂಡ ಅಂಚ ಒಟ್ರಾಸಿ ಆಪುಜಿ ಮುಲು ಸಿಸ್ಟಮ್ ಪೂರ ಉಂಡು ಅಂದ ಎಂಡಿ ಉಳ್ಳೇರು ನಮ್ಮ ಶಾಲೆದ ಎಂಡಿ ಗೊತ್ತುಂಡ ಎಂಡಿ ಗೊತ್ತುಂಡ ಎಂಡಿ ಗೊತ್ತಿಜ್ಜಿ RMD ಅಂಡ ಗೊತ್ತುಂಡು ಅಂಚತ್ತಿ ಆರೇ ಎಂಡಿ RMD ಬತ್ತೀನಿ ಅಲೆ ಹಾ ಒಡಿಯಲ್ ಬೈಲ್ ಈತ ಮಲ ಕಾಲೇಜ್ ಕಟ್ಟದಿನ ಗ್ರೇಟ್ ಅತೆ ಏರಿ ಅತ್ತ ಅರತ್ತ ಎಂಡಿ ಯಾರು ಎಂಡಿಯಾ ಕುಲ್ಲೆ ಕುಲಚ್ಚಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲು ಅಕ್ಕಲೆ ಮೂಲ ಇಂಗ್ಲಿಷ್ ಮೀಡಿಯಂ ಅತ್ತ ಅಚ್ಚ ಇಂಗ್ಲಿಷ್ ಇಡೇ ಬಾತೆರಡು ಕೇಂದಾರ ನಮ್ಮ ಶಾಲೆದ ಬಗ್ಗೆ ಕೇಂದಾರ ಕೇಂದಿಜ ದಯಾನಂದ್ ಮೆಮೋರಿಯಲ್ ಸ್ಕೂಲ್ ಬಂಟ ಬಾರಿ ಫೇಮಸ್ ದಯಾನಂದ್ ಮೆಮೋರಿಯಲ್ ಸ್ಕೂಲ್ ಬಂಟ ಬಾರಿ ಫೇಮಸ್ ದಯಾನಂದ್ ಬಂಡಿತ್ತೇರಿ ದಯಾನಂದ್ ಮೇರೆ ಅತ್ತಿ ಇತ್ತೆ ಮೆಮೋರಿಯಲ್ ದೀಪನ್ ಸೈತಿ ಬೊಕ್ಕತ ಇತ್ತಿನ ಜನ ಐತಿ ಬಕ್ಕ ಇಂದು ಕಕ್ಕೆಗೆ ಇಂದು ನುಪ್ಪು ದೀಪುನಿ ಅಚ್ಚತ್ತಿ ಮೆಮೋರಿಯಲ್ ಎಂದು ಬುಧರ್ ದೀಪನ್ ಸೈತಿ ಬೊಕ್ಕ ದೀಪುನತಿ ಸೈತ್ ಬೊಕ್ಕ ದೀಪೇರೆ ಜನ ಹೆಂಗ್ ಗೊತ್ತಾಪಣೆ ಕಿತ್ತೆಂದಿತ್ತೀನಿ ಬೊಕ್ಕ ನಮ್ಮ ಶಾಲೆಡ್ ಬಾಲನ ಸೇರವನಂಡ ಒಟ್ರಾಸಿ ಸೇರ ಅಪ್ಪುಜಿ ಪೂರ ನಮ್ಮ ಶಾಲೆದೊಂದು ವಿಶೇಷತೆ ಉಂಟು ಎಂಚಿನ ವಿಶೇಷತೆ ಭಾರಿ ವಿಶೇಷ ಉಂಟು ನಮ್ಮ ಶಾಲೆಡ್ ಕನ್ನಡ ಸಬ್ಜೆಕ್ಟ್ ತೆತ್ತಂಡ ಕನ್ನಡಡೇ ಪಾತೆರಡು ಇಂಗ್ಲಿಷ್ ತೆತ್ತಂಡ ಇಂಗ್ಲಿಷ್ ಡೇ ಪಾತೆರಡು ಹಿಂದಿ ತೆತ್ತಂಡ ಹಿಂದಿ ಪಾತೆರಡು ಒಂಜು ವೇಳೆ ಲೆಕ್ಕದ ಪಾತೆರಡು 1 2 3 4 5 ಪಾತೆರಡು ಆಯ್ತು ಆ ಲೆಕ್ಕದತ್ತಿಯ ಲೆಕ್ಕಡು ಪಾತೆರ ನಾನು ತೆತ್ತಣ್ಣ ನಮ್ಮ ಶಾಲೆಡೊಂದು ವಿಶೇಷತೆ ಉಂಟು ಎಂಚಿನ ನಾಗ ಬೇರೆ ಉಂಡ ಬೇರೆ ಮೈ ಬೇರೆ ಎಂಚಿನ ಕುಟುಂಬದ ಇಲ್ಲ ಇದು ಎಂಚಿನ ವಿಶೇಷತೆ ತೆತ್ತಣ್ಣ ಇತ್ತ ನಮ್ಮ ಶಾಲೆಡ್ ಬ್ಯಾಗ್ ಅವಾರ್ಡ್ ಸಾಕ್ಸ್ ಅವಾರ್ಡ್ ಡ್ರೆಸ್ ಅವಾರ್ಡ್ ಸ್ಕೂಲ್ ಯೂನಿಫಾರ್ಮ್ ಅವಾರ್ಡ್ ಪೂರ ಮೂಲೆ ತಿಕ್ಕೊಂಡು ಬುಕ್ ಎಜುಕೇಶನ್ ಅವಾರ್ಡ್ ಬಿದ್ದ ಟ್ಯೂಷನ್ ಅವಳ ಮೂಲೆ ದಿಕ್ಕು ಅಂಚ ಎಜುಕೇಶನ್ ಒಂಜಿ ಎಡ್ಡೆ ಒಂಜಿ ನಮ್ಮ ಎಜುಕೇಶನ್ ಇಂಪಾರ್ಟೆಂಟ್ ಬಿಕಾಸ್ ಐ ಆಮ್ ಒನ್ ಅಂಡ್ ಓನ್ಲಿ ದಾದಾ ಸರ್ ಫನ್ ದಾದಾ ಅವ ಅಡ್ಮಿನಿಸ್ಟರ್ ಬಂಡ ಇದು ನಮ್ಮ ಇಂದಟ ಪೂರ ಯೂನಿಫಾರ್ಮ್ ಪೂರ ಮೂಲೆ ತಿಕ್ಕೊಂಡು ಬಂದ ಇರೇಗ್ ಬ್ಯಾಗ್ ಇರೇಗ್ ಟೈ ಎಂಕತ್ ಸರ್ ಮಗಲಿಗೆ ಇರೇಗ್ ಬೇಕೇನಿ ಸಾವುಗ ಮಗಲಿಗೆ ಪೂರ ಯೂನಿಫಾರ್ಮ್ ಪೂರ ಆರ್ಡ್ ಒಂದು ಬಂದ್ಪಿನಿ ಯೂನಿಫಾರ್ಮ್ ಮಸ್ಟ್ ಯೂನಿಫಾರ್ಮ್ ಮಸ್ತ್ ಬೋರ್ಡ್ ಸರ್ ಬಂಡ ಮಸ್ತ್ ಅತ್ತು ಮಾರೆ ಮಸ್ಟ್ ಅಷ್ಟೇ ಇದು ಹಂಗೆ ಅವು ಬಂಡ ಈ ಕಾಲೇಜ್ ಯೂನಿಫಾರ್ಮ್ ಉಂಡತ್ತೆ ಮೊಲೆಗೆ ತುಂಬೆ ಬೊಲ್ಲದ ಕಂತಿನಿ ಈ ಕಾಲೇಜ್ ನಿಗ ಶಾಲೆದ ಯೂನಿಫಾರ್ಮ್ ತುಂಬೆ ಬೊಲ್ಲದ ಕಂತಿನಿ ಯೂನಿಫಾರ್ಮ್ ದ್ವಾಪುಜಿ ಸರ್ ಈ ಶಾಲೆದ ಯೂನಿಫಾರ್ಮ್ ಒಂದು ವೇಂದು ಈ ಸಾರಿ ಯೂನಿಫಾರ್ಮ್ ಒಂದು ಪೋಯಿನ ವರ್ಷ ಎಂಗಲ ವರ್ಷ ಚೇಂಜ್ ಆಪು ವರ್ಷ ಚೇಂಜ್ ನಿಗಂಚಿನ ನಾಟಕನ ಮಾರೆ ಕರಿನ ವರ್ಷದ ಈ ವರ್ಷಕ್ಕೆ ಆಪುಜಿ ಈ ಇಂದು ಅಂತೂ ಯೂನಿಫಾರ್ಮ್ ಆಪಿನೆಜ್ಜಿ ತಾಯ್ಗಿ ಇಂದೇನು ಪಾಡ್ನೆ ಅನ್ನ ಭಾವ ಬೇಜಾರಾಪು ಭಾವ ಗವಿಂಚ ಅವು ಬಂಡ ಆನ ಅಂಗಡ್ಡಿಂಚಿನ ಕಲ್ಲರಿ ಮಕ್ಕಳ ಟೆಂಡರ್ ಮಕ್ಕಳ ಈ ಕಾಲೇಜ್ ಮಕ್ಕಳ ಕರ್ಮ ಸಂತೆ ನಮ್ಮ ಶಾಲೆದ ವಿಶೇಷದಾದ ಬಂಡ ನಮ್ಮ ಶಾಲೆಡ್ ಟೈ ಕಟ್ಟೋಡು ಮಂಡನಿಕ್ ಆಲ್ತು ಕಟ್ಟಿದೆ ಕೈ ಕಟ್ಟಿದೆ ಸರ್ ಕಾಲು ಈತದೆ ಸರ್ ಪಿರೋಲ ಕಟ್ಟೋಲ್ ಕೈ ಕಟ್ಟು ನಮ್ಮೋಲ್ ಕಟ್ಟೋಲ್ ಸರ್ ಕೈ ಕಟ್ಲೆ ಸರ್ ಯಾಲ ಕೈ ಕಟ್ಟು ಸರ್ ಕೈ ಕಟ್ಟೇರಿ ಬನ್ನಿ ಮಾರ ಕೈ ಕಟ್ಟಾರೆ ಗೊತ್ತಾಯ್ತಾ ಟೈಮ್ ಅವು ಗಂಟೆತಿ ಟೈ ಮಾರ ಅಂದು ಟೈ ಗೊತ್ತಾನ್ ಕೈ ಕಟ್ಟನಿದಾಯೆ ಕೈ ಕಟ್ಟೊಂದಾಗ ಅವು ಈ ಜೋಕಲ್ ಮಾತ ಪಪ್ಸಿನ್ ಪತ ಮುಟ್ಟ ಒರಿ ಉಂಡದ ಆಕೆ ಇಮೆಟ್ ಒರೆ ಸಣ್ಣ ಆಯ್ಕೆ
ಪೇಪರ್ వచ్చిన ಟೈ ಬೋರ್ಡ ಒಕ್ಕೊಂಜಿ ನಮ್ಮ ಶಾಲೆದ ವಿಶೇಷದಾದ ಬಂಡ ಎಕ್ಕು ಏತಿ ವರ್ಷಲ ಎಂಚಿನ ಅಗೇಲುಂಡ ಹೆಚ್ಚಿನ ಆಗಿಲ್ಲ ಅಗೆಲೆಂಚಿನ ಇರು ಭೂತಗ ವೈದ್ಯನ ಅಗೆಲತ್ತು ವರ್ಷಲ ನಮ್ಮ ಜೋಕ್ಲಿಗೆ ಟೂರ್ ದೀಪ ಟೂರ್ ಓಡೆ ಸರ್ ಗೋವಾಗಿ ಸರ್ ಬರ್ತಿ ಸರ್ ಪ್ಲೀಸ್ ಪ್ಲೀಸ್ ಈತಿದೆಲೆ ಜೋಕ್ಲಿಗೆ ಆ ಗೋವಾಡ್ ಮಾತ ಬರ್ಚವ್ ಎಡ್ಡಾಬು ಜೋ ಐಕ್ ಜೋಕಲ್ ಮಾತ್ರ ಅತ್ತ ಗೋವಾಗ ಓಪಿನಿ ಬೊಕ್ಕ ಎಂಕುಲ್ಲ ಇಜ್ಜನ ಬೊಕ ಎಂಕುಲೋಡೆ ಓಪಿನಿ ಗೋವಾಗೆ ಓಪಿನಿ ಅಲ್ಲ ಅವ್ ಮೇನ ಒತ್ತಾಗೆ ಅನ್ ಗೋವಾಗ್ದಿತ್ತು ಎಂಕ್ಲೆಗೆ ಆದು ಬೋದೊಂಜಿ ಜಾಲಿ ತಿಕ್ಕುನಿ ವರ್ಷ ಗೋರ ಮೇನ ಜೋಲಿಡಿ ಜೋಕುಲು ಬಾಯ ಮತ್ತೆ ಜೋಕುಲು ಗೋವಾಗ ಪೋ ದಾದ ಅನ್ಪುನಿ ಜೋಕುಲು ಪೊಯ್ಯಡು ಗೊಬ್ಬಡು ಎಂಕುಲು ಮಾಸ್ಟ್ ನಕಲು ಯೋಗ ಆತು ಒಂದು ಹೂವಾಸನ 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 ನೇರೆ ಗೊತ್ತು ಗೋವಾತ ನಿಕ್ಲ ಸಾವ ನಿಕ್ಲ ತಿಗಲ್ಲ ಅಟ್ಟ ಎಂಕುಲ ಶಾಲೆ ಜುಲೈ ಜೂನ್ ಪೂರ ಬಂದ್ ಇದು ಯಾನ್ ಪಂಡ ಅವು ಯಾನ್ ಸಾಲೆ ಕಟ್ಟನಾಗನೆ ಪ್ಲಾನ್ ಮಂದೆ ಜೂನ್ ಜುಲೈ 2 ತಿಂಗಳು ಬಂದು ದೀಪಿನ್ ಅತ್ತು ಸರ್ ದಾಯ ಆತ ತಿಂಗಳು ದಾಯ ಬಂದಿ ಪಾರ ನಿಕ್ಲು ಒಂದು ದೀಜಿನ ಓಪನ್ ದೀಪಿನ್ ದಾಯಕ ಮಾರೆ ಏಪ ರಜೆ ಕೊರ್ಪೇರಿಂದ ಗೊತ್ತಾಗ್ತದೆ ಮಗಳು 2 ದಿನ ರಜೆ ಕೊರ್ಪಿನಿ 6 ರಜೆ ಕೊರ್ಪೇರು ಮಗಳೇ ಸಂಬಳ ಏರ್ ಕೊರ್ಪಿ ಯಾನೆ ಕೊರಡತ್ತ ಕಡೆ ಸಂಬಳ ಕೊರಡ್ಚ ಐಕ್ ಇದ ಜೋಕ್ಲೆಗ್ ಮುಖ್ಯಮಂತ್ರಿನ ಬುಧರ್ ಗೊತ್ತುಂಡ ಗೊತ್ತುಜಿ ಡಿಸಿನ ಬುಧರ್ ಕೇಳಲಿಕ್ಕೆ ದಾದೆ ಬಾಲ ಡಿಸಿನ ಬುಧರ್ ಡಿಸಿನ ಬುಧರ್ ದಾದೆ ಯಾರಿಗೆ ರಾಜೆ ಗೊತ್ತಿದ್ದ ಬುಧರ್ ಮುಗಿಲತ್ತ ಮುಗಿಲ ತಂದು ಮುಗಿಲನ್ ಎಂಚಿನ ಡಿಸಿ ಯಾರು ಇನ್ನು ಏತೋ ಇಲ್ಲದ ಅರ್ನ ಫೋಟೋ ಉಂಡಿಲ್ಲ ಆರ್ನ ಬುಧರ್ ಅಂಚೆ ತಿರಟ ಅಂತ ಗಡಿ ಗಡಿಗೆ ಬರ್ಸಾರ್ ಪಿನ್ ಅದು ಎಂಚೆ ಆರ್ನ ಬುಧರ್ ಮುಗಿಲನ್ನ ಮುಗಲ ಅವಂದು ಅವಲಂದು ಮಾರ ಒಂಜಿ ಸರ್ ನಮ್ಮ ಶಾಲೆದ ವಿಶೇಷದಾದ ಪಂಡ ಎಲ್ಲೊಂಜಿ ಸ್ವಾತಂತ್ರ್ಯದ 15 ತಾರೀಕು ಅಂದೆ ಜೋಕ್ಲೆಗಲ ಕೇಸರಿ ಬಿಳಿ ಹಸಿರು ಬಾವುಟ ಕೊರ್ಪ ಎಡ್ಡೆ ಎಡ್ಡೆ ₹100 ₹100 ಬೇತೆ ಕಲರ್ ಬೋರ್ಡ್ ಇತ್ತು ₹150 ಬೇತ ಕಲರ್ ರೆಪೇರಿ ಮುಲಗಿನ ರವಕೆ ಬೀಸೆ ಪುನಿ ಸಂತೆ ಕಲರ್ ಇಜ್ಜಿ ಮಾರ ಒಂದೇ ಕಲರ್ ಬಾವುಟ ಕಲರ್ ಉಪ್ಪುನತ ಹಾ ಅಂತ ಸರ್ ಬೊಕ ದಾದ ಬಣ್ಣಗ ಎಂಕಿತ್ತ ನಿಕ್ಲೆ ಒಟ್ಟಾರೆ ಸೇರ್ಪಾಯರ ಆಬುಜಿ ಎಂಕ ಟೆಸ್ಟ್ ಮಾಡ್ಬೋಡು ಎಂಚಿನ ಯೂರಿನ್ ಟೆಸ್ಟ್ ಯೂರಿನ್ ಏನಂದ ಡಾಕ್ಟರ್ ಏನು ಈ ಬಾಲ ಈ ಶಾಲೆಡ್ ಕಲ್ಪೆರ ಅರ್ಹತೆ ಉಂಡ ಇಜ್ಜ ಉಂಡು ಸರ್ ಅವು ಹೆಂಗ್ ಮೇನ್ ಅದು ಓಡಾಬು ತೂಲಿ ಅದೇ ಇತ ಬಾಲ ವಾಟ್ ಇಸ್ ಯುವರ್ ನೇಮ್ ಮೈ ನೇಮ್ ಇಸ್ ರಿದಿ ಸೂಪರ್ ಎಡ್ಡೆ ಬುಧರ್ ಜೋಕುಲ್ ಮಾತ್ರ ಎತ್ತು ಅಪ್ಪೆಮ್ಮಲ್ ಎಜುಕೇಶನ್ ಬೋಡತ್ತಾ ಅಪ್ಪೆಮ್ಮನ್ ಎಜುಕೇಶನ್ ಇಂಪಾರ್ಟೆಂಟ್ ಅಂದಂದು ಹೌ ಹೋಲ್ಡ್ ಆರ್ ಯು ಹೌ ಹೋಲ್ಡ್ ಆರ್ ಯು 30 ಅನ್ಎಜುಕೇಟೆಡ್ ಬರೋ ಯಾನ್ ಬಣ್ಣ ಅಂದಾಜಾಯ್ಜಾ ಯಾನ್ ಇರೇ ಬಣ್ಣ ಅಂದಾಜಾಯ್ಜಾ ಇಜಿದಾದ ಯಾನ್ ಈ ರೇತ್ ಕಾಲದರ್ಂದಕೇನು ಸಾವಿಯ ಕರ್ಮ ನಮ್ಮ ಜೋಕ್ಲೇನು ನೆಕ್ಕೆ ಬಾಡೋಡೆ ನಮ್ಮ ಈ ಶಾಲೆಗೆ ಬಾಡೋಡ ಲತಿ ಅವು ಪೂರ ಜನರಲ್ ನಾಲೆಜ್ ಅವು ಪೂರ ತೆರಿಯೋ ನೋಡು ಸಾವ್ದು ಜನರಲ್ ಏತ್ ಕಾಲದಾರಿ ರೀ ನಾನು 4ನೇ ಕ್ಲಾಸ್ 4ನೇ ಕ್ಲಾಸ್ ಸೇಮ್ ಟು ಯು ಅತ್ತಿ ಈ ಜನ 4ನೇ ಕಲ್ತದ ಈ ಶಾಲೆ ಕಟ್ಟಾಂಡ ಈ ಜನ 4ನೇ ಕಲ್ತದ ಆ ಶಾಲೆ ಕಟ್ಟಾಂಡ ಆಲಗಟ್ಟದ ನಿಮ್ಮ ಹೆಸರಿ ನಕಲತ ಬುಧರ್ ಮಾತ್ರ ಎಜುಕೇಶನ್ ಬೋರ್ಡ್ ನಿಜಾಯಿ ಕಂಚ ಮೂಲು ಸೇರುನಂಡ ಜೋಕ್ಲೆಗೆ ಟ್ಯಾಲೆಂಟ್ ಉಂಡ ಪೂರ ತೆರಿಯೋ ನೋಡು ನಮ್ಮ ಇರ್ನ ಮಗಳಿಗೆ ಟ್ಯಾಲೆಂಟ್ ಉಂಡ ಸರ್ ಅಲ್ಲಿಗಿಂದಲ್ಲ ಸಪ್ರೇಟ್ ಮಾಲ್ದಿಜಿ ಎಂಗಳಿಗೆ 3 ಜನಕ್ಕೆ ಉಂಟು ಸರ್ ಟಾಯ್ಲೆಟ್ ಹತ್ತು ಮಾರೆ ಗುರಿ ಉಂಡ ಗುರಿ ಉಂಟು ಟಾಯ್ಲೆಟ್ ಇದ್ದೀವಕ್ಕ ಬೀರೋಡ್ ಒಂದು ಗುರಿ ಉಂಟು ಸರ್ ಎಂಗ್ಲೆ ಆ ಗುರಿ ಹತ್ತು ಮಗು ನಾ ಗುರಿಯ ಒಬ್ಬಡಿಗೆ ಬೇತೆ ಬೇತೆ ಸರ್ ಏಮುದ ಅಂತ ಕೇಳಲಿಲ್ಲ ಒಂದು ಏಮು ನಿಖಿಲ್ನ ಇದು ಯಾನ್ ಕೇನು ನಿಖಿಲ ಇದು ಅಪ್ಪೆಮ್ಮೆ ಒಂಜಿ ಎಡ್ಡೆ ಶಾಲೆಗೆ ಪಾಡುಂದಂಡ ನಿಖಿಲ್ನ ಜೋಕುಲ್ ದಾದ ಅವ್ರು ಬಂದಿನ ನಿಖಿಲ್ನ ದಾದ ಏಮ್ ದಾದ ಅವು ಎಂಗ್ಲ ಅರ್ಜೆ ಅಂತಲ್ಲ ಒಂದೇ ಸರ್ ಅವ್ರ ಅರ್ಜೆ ಎಂಗ್ಲ ಬಾತ್ಯರ್ ಕದ ಬೈದಿನಿ ಎಂಗ್ಲ ಆಲ ದಾದಿತ್ತನಲ್ಲ ಇಂಜಿನಿಯರ್ ಅವಡು ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡಿಯಾ ದಾದಾ ಇಂಜಿನಿಯರ್ ಅವಡು ಮಾರೆ ಡಾಕ್ಟರ್ ಅವಡಿ ಇಂಜಿನಿಯರ್ ಸರ್ ಸರ್ ಯಾನ್ ದಾಸಲ್ಲ ಇಂಜಿನಿಯರ್ ಅನ್ಪುನು ಸರ್ ಯಾನ್ ಮೇಸ್ತ್ರಿ ಸರ್ ಯಾನ್ ಸರ್ ಮೇಸ್ತ್ರಿ ದೇಶದ ಬೆನ್ನೆಲುಬು ಸರ್ ಎಲ್ಲ ಬಗ್ಗೆ ಬೆರಿ ಬುಳ್ಬುಳವು ಸರ್ ಯಾನ್ ಮೇಸ್ತ್ರಿ ಯಾನ್ ಸೈಟ್ ಬೋನಾಗ ಯಾನ್ ಬೇಲ ಬೋನಾಗ ಇಂಜಿನಿಯರ್ ಬಂದ್ಬಿ ಅವು ಸರಿ ಎದ್ದೆಪ್ಪುಲೆ ಇವು ಸರಿ ಎದ್ದೆಪ್ಪುಲೆ ಎಂದು ಮೂಲ್ವಿನ ಇಂಜಿನಿಯರ್ ಅಂಡ ಕೇರಳ ಮಾತಾರಿ ಜತ ಮೂಲಿಲ್ಲಡು ಪಾಲ್ ಎಂಕೆ ನಾತಿಗೆ ಸರ್ ತೂಲ 6 ಮಿನಿ ಮಿತ್ತದ ತಿರ್ತ ಬೂರಿಯನ್ನ ಡೈರೆಕ್ಟ್ ತೂಪುನೇರ ಸರ್ ಹಾಸ್ಪಿಟಲ್ ದ ಬಿಲ್ ಪೂರ ಕಟ್ಟೋಜ ಸರ್ ಎನ್ನ ಮಗಳು ಡಾಕ್ಟರ್ ಡೈರೆಕ್ಟ್ ಕೂಲಿಯತ ಸರ್ ಈರೆ ಪಲ್ಲೆ ಸರ್ ಆ ಡಾಕ್ಟರ್ ಪಲ್ ಹಲೋ ನಿಖಿಲ್ ಚುರ್ಕುಲ್ಲೋರ ನಿಖಿಲ್ನ ಸಮಸ್ಯೆಗೆ ನಿಖಿಲ್ನ ಮಗಲ ಇಂಜಿನಿಯರ್ ಡಾಕ್ಟರ್ ಅಂಡ ಆಪುಜಿ ಬೊಕ ಅಲ್ಲಿ ಪೊಲೀಸ್ ಅಂಡ ಬೆಸ್ಟ್ ಹಾಗೆ ಗಲಾಟೆ ಅಂಡಲ್ಲ ಉಂತವಲ್ಲ ಹೆಚ್ಚಿನ ಮರಲ ಬದ್ದೆ ಮೇಡಮ್ ಈ ಜನ ದಾದೋಡಿ ಈಗ ಈ ಜನ ದಾದೋಡು ಕಂಡನಿ ಏರೆ ಅಬ್ಬಿ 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 ಮಾರ ಒಂದು ಸಿಂಟ್ಯಾಕ್ಸ್ ಡಬ್ಬಿ ಲಗು ನೀವು ತೀರ್ನ ಕಂಡನ್ಯಾ ಇರೇ ಕರಿನ ಜನ ಮಾಡಿದ ಅಲ್ಲ ಅನ್ಯಾಯ ಮಂತದಾರ ಇಜ್ಜಿ ಸರ್ ದಯ ಈತ ಮಲ್ಲ ಸಾಪ ಎಂಚದಕ್ಕಿನಿ
ಅವು ಅಂಚೆನೆ ಮಾರೆ ಇತ್ತೆ ಎಡ್ಡೆಂದಿನಿಗೆ ದಾಲ ದಿಕ್ಕುಜೆ ಇಂಚಿನೆಗೂ ರೆಡ್ಡೆಂದಿನೇ ದಿಕ್ಕು ಅಡ್ಮಿಷನ್ ತೆತ್ತಲೆ ಆ ಬಕೊಂಜಿ ನಮ್ಮ ಶಾಲೆದ ವಿಶೇಷತಾದ ಪಂಡ ಎತ್ತಿ ವಿಶೇಷತೆ ಇರಿಕಿಲ್ಲ ನಮ್ಮ ಸಿಲೆಬಸ್ ಚೇಂಜ್ ಒಂದು ಪುಂಡು ಜಿಜಿ ಅವು ಚೇಂಜ್ ಆಪುಜಿ ಪೋಯಿನ ವರ್ಷ ನಾನು ಬೇಲಮನ್ ಪೈನ ಆಯ್ತಾ ಇಜ್ಜಿ ಬಸ್ ಅವೇ ಜೋಕ್ಲೆಗೆ ಅವು ಬಸ್ ಬಾರಿ ಬಂಗೋಡು ಬಾಡ್ದಿ ನಾನು ಸಿಲೇ ಬಸ್ ಬೋಡು ಸರ್ ಬಸ್ ಅವೇ ಪಾಡು ಆ ಕಣ್ಣು ಬಿಡದೆ ಡ್ರೈವರ್ ಚೇಂಜ್ ಮಾಡ್ಬಿಡಿ ಚೇಂಜ್ ಬಂದು ಸರ್ ಬಸ್ ಹತ್ತಿ ಸಿಲೆಬಸ್ ಚೇಂಜ್ ಆಗ್ಬೋದು ಮೋಷನ್ ಪಾಠ ಪಾಠ ಚೇಂಜ್ ಅಂಚ ಅತ್ತೆ ಸರ್ ಇರಗು ಈತೇನ ಹತ್ತಿದಲ್ಲ ಬೇತ ಬಿಸ್ನೆಸ್ ಅಲ್ಲ ಉಂಟಾ ಪಂಡ ಐತೆ ಶಾಲೆದ ಬಿಸ್ನೆಸ್ ದಾಲ ವರ್ಕೌಟ್ ಆಪುಜಿ ಯಾನೊಂಜಿ ರಡ್ಡು ವೈನ್ ಶಾಪ್ ಆಡ್ದೆ ವೈನ್ ಶಾಪ್ ಪಂಡ ಶಾಲೆ ಎಜುಕೇಶನ್ ಗತಿ ಅನ್ ಎಜುಕೇಶನ್ ವೈನ್ ಶಾಪ್ ವೈನ್ ಶಾಪ್ ಅಲ್ಲಿ ಒಲ್ಪ ಅಲ್ಲಿ ವೈನ್ ಶಾಪ್ ನಾವು ಮೂಲ ಜಲ್ಲಿಗುಡ್ಡದಲ್ಲಿ ಪಿರೋಡ್ ಒಂಜಿ ಇಲ್ಲುಂಟದೆ ನಂದಿನಿ ಡೈರಿದ ಬರಿಟ್ಟು ನಂದಿನಿದ ಬರಿಟ್ಟು ಬಸವೇ ಪೂರಿ ಡೈರಿ ಮಾರ ನಂದಿನಿ ಡೈರಿದ ಬರಿಟ್ಟದ ಅಂದೆ ಆಯ್ತಾ ಪಿರೋವೆ ಎಂಕ್ಲೆ ಇಲ್ಲಿ ನಿಮಿಷ ಆಯ್ತಾ ಪಿರೋದ ಇಲ್ಲಿ ಆ ಓಡು ಬರಬೋತಿನ ನಮ್ಮ ನಿಖಿಲ್ನ ಒಂಜಿ ನೀವು ಬಾಟ್ಲಿ ತಾಕಿ ನಿಂಗೆ ಪುಂಜೋ ಗಲಾಟೆ ಅಂತ ಓಡ ಸೀಟ್ ಮಕ್ಳು ಅಡೆ ಬರ್ಪಾರು ಅಡೆ ಬರ್ಬೆ ಏನ್ ಬಂಡ ಎನ್ನ ಮೂಲ ವರ್ಕ್ ಆಯ್ನೆ 4 o'clock ಆನಗ ನಾವು ಉಳುಪ್ಪೆ ಇರ್ದಲ್ಲ ಮಂಡೆ ಜಂಬಡ್ ನಿಜ್ಜಿ ದಯ ಬನ್ನಗ ಇರ್ನ ಬಾಲೆನ್ ಇರ್ ಕಾಂಡೆ ಬಸ್ಸುಡು ಕುಲ್ಲದ ಬುಡಿಯರ್ನ ಆ ಬಸ್ಸು ಸೀದಾ ಲೆತ್ತಂ ಬತ್ತದ ಬಯ್ಯ ಅನಗ ಬಸ್ಸುಡು ಅಂತ ಇಲ್ಲ ಬಿಡ್ಪ ಬಾಲೆಂಚಿ ಇಡಿಬಾರ್ದು ಬಸ್ಸು ತಿರುಗುನ ಬಸ್ಸುಡು ತಿರುಗ್ಯಾರ ಎಂದುವೆ ಮೂಲದಯ ಪಾತಿರ್ ವೈನ್ ಶಾಪ್ ಡೆ ಪಾತಿರ್ದಲ್ಲ ಸರ್ ಅಡ್ಮಿಷನ್ ದೆತೊಂಡೆ ಸರ್ ಅಡ್ಮಿಷನ್ ಅಂಚೆ ಪುರ ದೆತೊಂಡ್ರೆ ಆಪು ಜತ್ತ ಒಟ್ಟಾರ ದೆತೊಂಡೆನಾ ಬಾಲೆಗ್ ಟಿಫಿನ್ ಪುರ ಕನ ಹೊಡೆಂಕರು ಬಾಲೆಗ್ ಟಿಫಿನ್ ಬೋಡ ಟಿಫಿನ್ ಕನ ಹೊಡೊಂದಿಜ್ಜಿ ನಮ್ಮ ಶಾಲೆದ ವಿಶೇಷತಾದ ಪಂಡ ಮಧ್ಯಾಹ್ನದ ವರ್ಣಸು ಮೂಲು ಫ್ರೀ ಒನಸ್ ಫ್ರೀ ಅವನ್ ಜಡ್ಡೆ ಅಣ್ಣ ಮಾರೆ ಮೊಲೆ ಒಂಜಿ ಕಾಂಡೆ ಬೇಗ ಲಾಕದ ಮಲ್ಪನ ಒಂಜಿ ಓರಿ ಅಣ್ಣ ಒಂಜಿ ಎಲ್ಲೇ ಕಂಡೀಷನ್ ಅಂಡೆ ಮಾತ್ರ 100 ರೂಪಾಯಿ ಕೊಡ್ತಂಜಿ ರಿಸಿಪ್ಟ್ ಮಲ್ಪೋಡು ಇಡಲ್ಲ ಜೋಕ್ಲಿಗೆ ಒನಸ್ ಸಾಲೆಡೇನ ಅತ್ತ ಗಿರಿ ಮಂಜಾಸ ಮಗ 100 ರೂಪಾಯಿ ಸಾವುದಮ್ಮ ನಿನ್ನ ಇಂಗ್ಲಿಷ್ ಮೀಡಿಯಂ ಪಕ್ಕದಾದ ಬಣ್ಣಗ ನಮ್ಮ ಶಾಲೆಡು ನಾನು ಮಿತ್ತೆ ಉವೇ ಜೋಕುಲು ತಪ್ಪು ಮಂದನಲ್ಲ ಶಿಕ್ಷೆ ಒಂಜೆ ಸರಿ ಪನಿಷ್ಮೆಂಟ್ ಮಸ್ಟ್ ಪನಿಷ್ಮೆಂಟ್ ಎನ್ನ ಜೋಕುಲು ಏರನಲ್ಲ ತಪ್ಪು ಮಂತನ ಎನ್ನ ಪನಿಷ್ಮೆಂಟ್ ಬೋಡೆ ಪನಿಷ್ಮೆಂಟ್ ಇದೆ ಸರ್ ಒಂಜಿ ವೇಳೆ ಇರ್ನ ಜೋಕುಲು ತಪ್ಪು ಮಂತಂದ 5 ಸಲ ಬರೆದು ನೋಡು ಸರ್ ಇರು ಶಿಕ್ಷೆ ದಾದ ಬಡವನ ಕೊರಲೆ 5 ಸತಿ ಬರೆಪೋನ ಒಂಜಿ ಕೊರಚಿ ಸರ್ ಎಂಕಲ್ಪ ಉಡುಪಿಡಿ ಬರೆದು ಸಾಕಾತ ಓಕೆ ಇರ ಬಾರಣ ಎತ್ತಕ್ಕೆ ಬಾಡ್ರೆ ಅಲ್ಲೇ ನಾವೇ LPG ಪಾಡೋಡೊಂದಿಲ್ಲ LPG ಅಂಡ ಸೀದಾ ಬೋಲೆ ಅವಳು SS ಹಾಸ್ಪಿಟಲ್ ಉಂಟು ಆಯ್ತಾ ಬರಿಟೆ ಉಂಟು ಅತ್ತೆ ಅವು LPG ಅತ್ತೆ LKG LPG ಗ್ಯಾಸ್ ಅತ್ತ ಮಾರೆ LKG ಬಾಡ್ರಣ LKG ಬಾಡ್ರೆ ಓಕೆ ನೇನು ಓಡೆ ಬಾಡ್ರಿ LKG ನಾನು ಓಕೆ ಮಲ್ಲೆ ದಾದವನ್ನಗ ಸೀಟ್ ಚೂರು ಡೌಟ್ ಉಂಟು ಸೀಟ್ ಕಮ್ಮಿ ಉಂಟು ಅಂಚ ಸರ್ ಮೋಲ್ ಮನೆಟ್ ಮಾಡೋಣ ಕುಲ್ವಲ್ಲ ಅಂಚ ಮನೆಟ್ ಮಾಡೋಣ ಕುಲ್ವಲ್ಲ ಮೋಲ್ ಮನೆಟ್ ಕುಲ್ಲರ ಅಲ್ಲಿ ಕಲ್ಪೆರ ಅರ್ಪಿನ ಅಥವಾ ಸತ್ಯನಾರಾಯಣ ಪೂಜೆ ಬರ್ಪಿನ ಅಂಚತ್ತ ಬಣ್ಣ ಸೀಟ್ ಕಮ್ಮಿ ಉಂಡತೆ ದಾಯ ಬಣ್ಣಗ ಎಂಕ್ ಮಸ್ತ್ ಪ್ರೆಷರ್ ಉಂಡು ಎಂಕ್ ಮಸ್ತ್ ವಕೀಲರ ನಾಲ್ಕು ಪ್ರೆಷರ್ ಉಂಡು ಸೀಟ್ ಕೊರ್ಲೆ ಎಣ್ಣೆ ಕೊರ್ಲೆ ಆಮೇಲೆ ತಕಾಡ್ ಸೀಟಿ ಅವು ಸೀಟ್ ಹತ್ತು ಸಾಲದ ಕುಲ್ಲುನ ಸೀಟಿ ಓಕೆ ದಾದ ಬಣ್ಣಗಿತ್ತೆ ನಮಕ್ಕಿತ ಇರ್ನ ಬಾಲೆನೆ ವೇಟಿಂಗ್ ಹಿಡ್ದಿ ಓಡಾಪುಂಡು ಸರ್ ಒಂದು ತೂಲಿ ಸರ್ ತಾತ್ಕಾಲ ಎಂಕ್ಲೇರಪ್ಪ ಹೆಚ್ಚಿನ ತಾತ್ಕಾಲ ಮನ್ಪೇರಂದು ರೈಲ್ವೆ ಟಿಕೆಟ್ ಸಾಲದ ಸೀಟತಿ ಇರೋನ್ ಕೆಲಸ ಅಂಬ್ಲೆ ಒಂಜಿ 4 ತಿಂಗಳದ್ದು ಬೊಕ್ಕಲೆ ತಂಬಲೆ 4 ತಿಂಗಳು ಮುಟ್ಟ ವೇಟಿಂಗ್ ಡುಪ್ಪುಡು ಒಂಜಿ ವೇಳೆ ಏರನ್ನೆಲ್ಲ ಕಾಸ್ತಾಕಲು ಬರ್ತದೆ ಅಂತ ಪಾಸ್ ಆಪು 4 ತಿಂಗಳು ಎಂಜಿ ಸರ್ ಅಂಚ ಒಂಜಿ ತೂಲಿ ಸರ್ ಅಪ್ಪ ಒಂಜಿ ಆಪು ಸರ್ 4 ತಿಂಗಳು ವೇಟಿಂಗ್ ಡುವೆ ಸರ್ ಕಾಸು ಜಾಸ್ತಿ ಕೊರಂದ್ರೆ ಒಂಜಿ ಸೀಟ್ ದಿಕ್ಕು ಜಾಸ್ತಿ ಒಂಡಿ ಇಂಚೆ ಏತ್ ಮೇನಮ್ಮ ಒಂಜಿ ಮೂಜಿ ಬಂದ್ಲೆ ಸರ್ 3 ಲಕ್ಷ ಆಪುಂಡು 3 ಲಕ್ಷ ಅಕ್ಕೆ ಲಕ್ ಸರ್ ಹೆಂಗ್ ಕ್ಲೀನ್ ಗೊತ್ತಾಂಡಿ ಇರು ಶಾಲಾ ಕಟ್ಟದಿಂದ ಹೇಗಂದು ಗೊತ್ತಾಂಡಿ ಇರು ಬಿಸ್ನೆಸ್ ಮನ್ ಬೇರತ್ತ ಸರ್ ಹೆಂಗ್ ಲಕ್ಷ ಕಂತು ಬಾಡ್ನು ದಾಯ ಗೊತ್ತನೆ ಸರ್ ಆ ಒಂಜಿ ಎಂಕ್ಲ ಜೋಕ್ಲೆ ಒಂಜಿ ವಿದ್ಯಾಭ್ಯಾಸ ತಿಕ್ಕಾಡು ಒಂಜಿ ಭವಿಷ್ಯ ಒಂಜಿ ಉದ್ಧಾರ ಆವಾಡೊಂದು ಸರ್ ಈಗ ಅಂಚಲ ಬಿಸ್ನೆಸ್ ಮನ್ಪುನಾಡ ಏತ ಮಸ್ತ್ ಕ್ಷೇತ್ರ ಉಂಟು ಐಕ್ ಮಾತ್ರ ಪೋದು ಬಿಸ್ನೆಸ್ ಮನ್ಪುಲಿ ವಿದ್ಯೆ ಮನ್ಪುನ ಸರಸ್ವತಿ ಮಿತ್ತು ಬಿಸ್ನೆಸ್ ಮನ್ಪೋಚಿ ಸರ್ ಬಲ ಪೊಯ್ಯ ತೂಪದ ಕಾಂಡೆ ನ್ಯೂಸ್ ಉಡು ಅವು ಫ್ರೀ ಇಂದ ಮನ್ಪುನ ಸರ್ಕಾರಗೆ ಎಜುಕೇಶನ್ ಮಿನಿ ಫ್ರೀ ಕೊಡ್ತುಂಡ ನಮ್ಮಂಚಿನ ಅಪ್ಪ ಅಮ್ಮನಗಳು ನೆಮ್ಮದಿ ಜೈದ್ವಿ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಬಾರಿ ಶೋಕ್ದೊಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲಾ
ಸೊ ಅಡ್ಮಿಷನ್ ದ ಬಂಗನ್ ಒಂಜಿ ಎಡ್ಡೆ ಕಾಮಿಡಿದ ರೂಪಾಡು ತೋಜಾಯರ್ ಸೊಲ್ಮೆ ಸಂದ ಒಂದುಲ್ಲ ಆ್ಯಂಡ್ ಅಂಚೆನೆ ಇತ್ತೆ ನಮ್ಮ ಜಡ್ಜಸ್ನ ಕೆಲ ಕೇನ್ಗ ಕೆಲ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ದಾದ ಕತೆ ಎಂಚಿನ ಬಂದು ಓಕೆ ಶಶಿರಾಜ್ ರಾವ್ ಕಾವೂರು ಪನ್ಲೆ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಾತಾಡ ಎಡ್ಡೆ ಪರ್ಫಾರ್ಮೆನ್ಸ್ ಒಂಜಿ ಎಲ್ಲಿ ಬಾಲನಲ್ಲೇ ತೊಂಬೈತಾರೆ ದಾದ ಬಾಲೆ ಪುದರ್ ಏತನೇ ಕ್ಲಾಸ್ ಸಿಕ್ಸ್ತ್ ಆಜಿನ ಕ್ಲಾಸ್ ಬಾಲೆ ಎಡ್ಡೆ ಪರ್ಫಾರ್ಮ್ ಮಾಡ್ತಾರೆ ನಡುಟು ಒಂಜೀರು ಪ್ರಾಕ್ಟೀಸ್ ಇಜ್ಜಂದ್ರೆ ಒಂಜಿ ಕ್ವಶನ್ ಕೇಂದ್ರ ಡಿ ಸಿ ನಬುದರ್ ಅದು ಪ್ರಾಕ್ಟೀಸ್ ಇತ್ತೆ ಕೇಂದ್ರ ಅಲ್ಲಿ ಬೈಜೆ ಹೆಚ್ಚಿನ ಕೋಡೆ ಮಾತ್ರ ರಜೆ ತಿನಿ ಕೊಡ್ತಿರ್ತ ಈಗ ಇತ್ತ ಒಂಜಿ ಟ್ರೆಂಡ್ ರಜೆ ಕೊರಿ ಕೂಡಲೇ ಡಿ ಸಿ ನಬುದರ್ ನೆನಪಾಪನ ಟ್ರಾಲ್ ಆಪನ ವಿಷಯ ಎಡ್ಡ ವಿಷಯ ಬೊಕ್ಕ ಶಾಲೆಗೆ ಸಂಬಂಧಪಟ್ಟ ಜೋಕ್ಸ್ನ ಮಾತ ಯೂಸ್ ಮಾಡ್ತಾರೆ ಒಂಜಿ ಸೀಮಿತ ಚೌಕಟ್ಟಿತ್ತು ನಲ್ಲ ಲಿಮಿಟೆಡ್ ಸೋರ್ಸ್ಡ್ ಎಡ್ಡ ಪರ್ಫಾರ್ಮ್ ಮಾಡ್ತಾರೆ ನಲ್ಲ ಅದು ತಯಾರಿ ಮಾಡ್ತಾನ ಜೀತೇಶ್ನ ಹಿಂಗೆ ಮಸ್ತ್ ನಲ್ಲ ಜಾಸ್ತಿ ಎಕ್ಸ್ಪೆಕ್ಟೇಷನ್ ಇರ್ತದೆ ಜೀತೇಶ್ ದಾದನ ನಿಖಲ ತಯಾರಿದ ಮಿತ್ ಅವು ಡಿಪೆಂಡ್ ಆದುಂಡು ಜೀತೇಶ್ ಬಿಸಿ ಬೇತೆ ಬೇತೆ ಪಿಕ್ಚರ್ದ ಬೇರೆ ಟುಪ್ಪಿರಿ ಅಂಶ ತುಳಸಿ ಲಂಚನೆ ಒಂಜಿ ಕೆಲವು ರೆಡಿ ಮಲ್ತದ್ದು ಅಲ್ಪ ಲಿಸ್ಟ್ ಮಲ್ ದೀತೀರ ಅದು ತಿರ್ತಿಡು ಹೊಸ ನಾಟಕದ ತಯಾರಿದ ಬಿಸಿ ಟುಪ್ಪೇರು ಅಂತಿಂತು ಎಡ್ಡೆ ಪಂಚ್ ಮಸ್ತ್ ಖುಷಿ ಅಂಡ್ ಕಾನ್ಸೆಪ್ಟ್ ಫ್ಲೋ ಎಡ್ಡೆ ಆಯ್ತಾನೆ ಬಾರಿ ಪೊರ್ಲು ಹಿಡ್ಕೊಳತ್ತಾರೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಶಶಿರಾಜ್ ರಾವ್ ಸರ್ ಇತ್ತ ನಮ್ಮ ಚೈತ್ರ ಶೆಟ್ಟಿಡ ಕೇನ್ಗ ಚೈತ್ರ ಶೆಟ್ಟಿ ಪನ್ಲೆ ಎಂಚಾನ್ ಪರ್ಫಾರ್ಮೆನ್ಸ್ ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲ ಮುಕುಲ್ನ ಹಾಯ್ ಟೀಮ್ ಪರ್ಫಾರ್ಮೆನ್ಸ್ ಡೀಸೆಂಟ್ ಇತ್ತಂಡು ಬಟ್ ನಿಖಲ್ನ ಟೀಮ್ ಆಯ್ನಿಟ್ ಹತ್ರ ಯಾನ್ ಮಸ್ತ್ ಜಾಸ್ತಿ ಪಂಚಸ್ ಎಕ್ಸ್ಪೆಕ್ಟ್ ಮಾಡ್ತಂತೆ ಫೈನಲಿ ಬೈದಿನ ಪಾಯಿಂಟ್ ಎಡ್ಡೆ ಎತ್ತಂಡು ಕೆಲವು ನಡು ಪಾತ್ರ ಹೊಂದಿತ್ತಿನ ನಿಖಲ್ನ ಕಾಲೇಜ್ ತಕ್ಕೊಲ್ ದಾದ ಮತ್ತು ಉಂಡು ಫೆಸಿಲಿಟಿ ಅವು ಉಂಡು ಉಂದುಂಡು ಬಟ್ ಎಜುಕೇಷನ್ ನಿಖಲ್ ಟ್ಯೂಷನ್ ಪಾಡ್ಲಿ ಇಟ್ ವಾಸ್ ಎ ವೆರಿ ಗುಡ್ ಪಾಯಿಂಟ್ ಸೊ ವಿಷಯಲು ಪೂರ ಮಸ್ತ್ ಎಡ್ಡೆತ್ತಂಡು ನನ್ನಾತ್ ಪಂಚಸ್ ಬೈದಿಂದ ಖುಷಿ ಆಯ್ತು ನಿಖಲ್ನ ಟೀಮ್ ಆತ ಕ್ಯಾಲಿಬರ್ ಉಂಡು ಎಡ್ಡೆ ರೈಟಿಂಗ್ಗಳ ಕ್ಯಾಲಿಬರ್ ಉಂಡು ಪಂಚಸ್ಗಳ ನಿಖಲ್ ನೆರ್ದುಂಪುರ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತಿನಕೊಲ್ ಪಂಚಸ್ಲ ಕೊಡ್ತಿನಕೊಲು ಸೊ ಒಂಜಿ ಚೂರು ಇಂಕ ಎಕ್ಸ್ಪೆಕ್ಟೇಷನ್ ಉಂಡು ನಿಖಲ್ನ ಟೀಮ್ ಉಂಡು ಹತ್ರ ಹೈ ಎಕ್ಸ್ಪೆಕ್ಟೇಷನ್ ಉಂಡು ಎಡ್ಡೆ ಪಂಚಸ್ ಬರೋಡೊಂದು ನೆಕ್ಸ್ಟ್ ಟೈಮ್ ಪಂಚಸ್ ಒಂಜಿ ಒಂದು ಮಲ್ಪಲೆ ಬಟ್ ಕಾನ್ಸೆಪ್ಟ್ ಭಾರಿ ಶೋಕ್ ಉಂಡು ಫೈನಲಿ ಎಂಡ್ ಮಲ್ದಿನ ಮೆಸೇಜ್ಲ ಲೈಕ್ ಇತ್ತಂಡು ಬಟ್ ಪಕ್ಕ ಟೈಮ್ ಆದಿತ್ತು ಮೆಸೇಜ್ ಬಂದಾಗ ಬಟ್ ಇಟ್ ವಾಸ್ ಅ ವೆರಿ ನೈಸ್ ಕಾನ್ಸೆಪ್ಟ್ ಆ್ಯಂಡ್ ಪರ್ಫಾರ್ಮೆನ್ಸ್ ಪೂರೈನ ಶೋಕ್ ಆತಂಡು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ ಅವ್ರಿಗೆ ಮೆಸೇಜ್ ಭಾರಿ ಇಷ್ಟ ಆ್ಯಂಡ್ ಭಾರಿ ಎಕ್ಸ್ಪೆಕ್ಟೇಷನ್ ಉಂಡು ನಿಖಿಲ ಟೀಮ್ ನಮಿತ್ತು ಜೀತೇಶ್ ಅರ ಆ್ಯಂಡ್ ಅಂಚ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಪನ್ಲೆ ರಾಜಶ್ರೀ ಕುಡ್ಲದ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ದಾದ ಕಥೆ ವಿಷಯ ಚೈತ್ರ ಪಂಡ್ಲೆಕನೆ ಕಾನ್ಸೆಪ್ಟ್ ಎಂಚೆಂಚನ ಉಂಡು ಎಜುಕೇಷನ್ ಸಿಸ್ಟಮ್ದ ಮಿತ್ತು ಎಂಜಿನ ಮಂದಾರ ಒಂದು ಗಂಭೀರವೇನ ಒಂಜಿ ವಿಷಯ ಐಟ್ ಕಾಮಿಡಿಯಿಂದ ಪುನಂಚನ ಒಂಜಿ ಪ್ರಯತ್ನ ಮಂದಾರು ಪಂಚಸ್ ಎಂಕ್ ನಲ್ಲ ಒಂತೆ ಜಾಸ್ತಿ ಕೊರಳಿತನದಾದನ ಬಂದ ಆಂಡ್ ಐಟ್ ಏತ್ ಆಪುನ ಆ ಸಬ್ಜೆಕ್ಟ್ ಬಂದ ಗಂಭೀರ ವಿಷಯ ಏನದ ಐಟ್ ಏತ್ ನಿಕ್ಲೆ ಕಾಮಿಡಿ ಕೊರ್ರೆ ಆಪುನ ಆತ ಕಾಮಿಡಿನ ಪುನಂಚನ ನಿಕ್ಲು ಪ್ರಯತ್ನ ಮಂತೊಂದು ಪೋತಾರು ಏನೇಯೋ ಒಂಜಿ ಕಾನ್ಸೆಪ್ಟಡ್ ಇತ್ತೆ ಈ ನಿಕುಲು ಫಸ್ಟ್ ಸ್ಟೋರಿ ಮಲ್ತೊಂದು ಪೋನಾಗ ಇಡೀ ಲಾಸ್ಟ್ ಮುಟ್ಟಲ್ಲ ಆ ಇಡೀ ಕಾಮಿಡಿದ ಪಂಚೆಂಚಿನಿರ್ತದೆ ಅಲ್ಪ ನಿಕುಲು ಕೆಲವು ಆ ಎಜುಕೇಷನ್ ಸಿಸ್ಟಮ್ಗೆ ಪನೊಂದು ಐತೆ ಒಟ್ಟಿಗೆ ನಡುಟು ಕಾಮಿಡಿನ ಒಂಜಿ ತುರ್ಕಾಯರೆ ನಿಕುಲು ಪ್ರಯತ್ನ ಬಂದಾರ ಸೊ ಓಕೆ ಸೂಪರ್ ಪರ್ಫಾರ್ಮೆನ್ಸ್ ಬಕ್ಕ ನನಲಾ ತೆಟ್ಟೆ ಪರ್ಫಾರ್ಮೆನ್ಸ್ ಮಲ್ಪನ ಸಾಧ್ಯತೆ ಇಲ್ಲ ಖಂಡಿತ ನಿಕುಲು ಮಲ್ಪೋರ್ ಮನ್ಪಿನ ವಿಶ್ವಾಸ ಹೆಂಕೊಂಡು ಥ್ಯಾಂಕ್ ಯು ಎಸ್ ಬಾರಿ ಶೋಕುಡು ಕಮೆಂಟ್ಸ್ ಕೊರಿಯರ್ ಇಂದು ಎಜುಕೇಷನ್ನ ಕಾನ್ಸೆಪ್ಟ್ ಆಯ್ನಡ್ದು ಅದ್ರ ಅಕುಲ್ಲ ಬಾರಿ ಒಂಜಿ ಅವೇ ಸ್ಟೈಲ್ಡ್ ಕಮೆಂಟ್ಲ ಕೊರಿಯರ್ ಬಾರಿ ಸೀರಿಯಸ್ ಆದ್ ಒಂಜಿ ಲೆಕ್ಚರ್ ಆವಡು ಒಂಜಿ ಫಿಲಾಸಫಿ ಆವಡು ಸೊ ಅವೇನು ಪನ್ನೊಂದು ಕಮೆಂಟ್ಸ್ ಕೊರಿಯರ್ ಸೊ ಎನಿವೇಸ್ ಇತ್ತ ಮಾರ್ಕ್ಸ್ ಏತ್ ಕೊಡ್ತೇರೆ ತೂಕ ಔಟ್ ಆಫ್ 10 ಸೊ ಇತ್ತ ಔಟ್ ಆಫ್ 10 ಶಶಿರಾಜ್ ರಾವ್ ಸರ್ ರಾಮದಾಸ್ ಸರ್ ಚೈತ್ರ ಶೆಟ್ಟಿ ಏತ್ ಮಾರ್ಕ್ಸ್ ಕೊರ್ಪೇರೆನ್ ಬಂತೂಕ ಶಶಿ ಸರ್ 8 points ಚೈತ್ರ ಶೆಟ್ಟಿ 8 points ರಾಮದಾಸ್ ಸರ್ 8 points ಎನ್ಮ ಯಾವೇ ನೋಡಿದಲ್ಲ ಯಾವುದೇ ಓಕೆ 3 ಜನ ಜಡ್ಜಸ್ಲ ಒಟ್ಟಿಗೆ ಸೇಮ್ ಪಾಯಿಂಟ್ಸ್ ಅನ್ನು ಕೊಡ್ತಾರೆ ಇತ್ತ ಆಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರ್ಪನ ಅಂಚಿನ ಪೊರ್ತು ಸೊ ಸೀಸನ್ ಅವಾರ್ಡ್ ಕೊರಿಯರೆ ಆತ್ಮಶಕ್ತಿ ಮಲ್ಟಿಪರ್ಪಸ್ ಕೋಆಪರೇಟಿವ್ ಸೊಸೈಟಿ ಲಿಮಿಟೆಡ್ ಮೊಕಲ ಲೆಕ್ಕ ಸೀಸನ್ ಅವಾರ್ಡ್ ನಿಕ್ಲೆ ತಿಕ್ಕೊಂದುಂಡು ಸೊ ನೇನು ಕೊರಿಯರೆ ರೋಸ್ಲಿನ್ ಮೇಡಮ್ ದಯಮಾಲ್ದ ಮಿತ್ತ ಚಾವಡಿ ಬರೋಡೊಂದು ವಿನಂತಿ ಮಲ್ತೊಂದುಲ್ಲ Thank you so much, Rajashree Kudla. Thank you so much. Rosin madam, thank you so much. Thank you.
Premier League, Comedy Premier League. Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Beverage Partner Nandini, Hospitality Partner The Ocean Pearl, Automobile Partner Volkswagen Mangalore, co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. MV Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports, and Digital Planet.